ಶಾಂತಿ. ಮುರಳಿ ದಿನಾಂಕವಾದುಂಡು 8/25 ಬುಲ್ಪುದ ಮುರಳಿ. ಓಂ ಶಾಂತಿ ಪಾಪ್ತಾದ ಮಧುಬನ ಮಧುರ ಜೋಗುಲೆ ಪುಣ್ಯಾತ್ಮಯರೇ ಏತು ಸಾಧ್ಯನಾತ್ ಎಡ್ಡೆ ಕರ್ಮ ಮಲ್ಪಲೆ ಆಲ್ರೌಂಡರ್ ಆದ ದೈವಿ ಗುಣಕುಲಿನ ಧಾರಣೆ ಮಲ್ಪಲೆ. ಪ್ರಶ್ನೆ: ವಾ ಪರಿಶ್ರಮರ್ದು ನಿಕುಲು ಜೋಕುಲು ಪದಮಾಪತಿ ಆದುಪ್ಪರು. ಉತ್ತರ: ವಿಕಾರಿ ದೃಷ್ಟಿನ ನಿರ್ವಿಕಾರಿಯಾದ ಮಲ್ಪುನನೆ ಮಾತಿರಿದ್ರ ಮಲ್ಲ ಪರಿಶ್ರಮ ಆದುಂಡು. ಕಣ್ಣುಲು ಮಸ್ತ್ ಮೋಸ ಮಲ್ಪುಂಡು. ಕಣ್ಣುಲೇನು ನಿರ್ವಿಕಾರಿಯಾದ ಮಲ್ತೊಂಡ್ರೆ ಬಾಬಾ ಯುಕ್ತಿನ ತೆರಿಪದೇರು. ಜೋಗ್ಲೆ ಆತ್ಮಿಕ ದೃಷ್ಟಿ ಇರ್ದು ತೂಲೆ ದೇಹನು ತೋರ್ಚಿ ಯನ ಆತ್ಮ ಆದುಲ್ಲೆ ಯಾ ಅಭ್ಯಾಸ ಪಕ್ಕ ಮಲ್ತೊಲ್ಲೆ. ಈ ಪರಿಶ್ರಮರ್ದೆ ನಿಗುಲು ಜನ್ಮ ಜನ್ಮಾಂತರಗಾದ ಪದಮಾಪತಿ ಆದುಪ್ಪರು. ಗೀತೆ: ಧೈರ್ಯನು ತಾಲು ಮಾನವ ಅಂಡ ಧೈರ್ಯನು ತೆತ್ತಲ್ಲ ಮಾನವ. ಓಂ ಶಾಂತಿ. ಇದೇನು ಏರ್ ಪಂಡೀರ್ ಇದು ಶಿವಬಾಬಾ ಶರೀರದ ಮೂಲಕ ಪಂಡೀರು. ಒಬ್ಬ ಆತ್ಮ ಶರೀರ ಹೆಜ್ಜೆಂದ ಪಾತ್ರ ಸಾಧ್ಯ ಇಚ್ಚಿ ಬಾಬಲ ಸಹ ಶರೀರಡು ಪ್ರವೇಶ ಮಲ್ತದ್ದು ಆತ್ಮನಿಗೆ ತೆರಿಪೇರು. ಜೋಗುಲೆ ಇತ್ತೆ ನಿಖಲ್ ನಾವು ದೈಹಿಕ ಸಂಬಂಧತ್ತು ಇದು ಆತ್ಮಿಕ ಸಂಬಂಧವಾದುಂಡು ಪರಮಪಿತ ಪರಮಾತ್ಮರ್ದು ಆತ್ಮಗೂ ಜ್ಞಾನ ದಿಕ್ಕುಂಡು. ಏರ್ ಮಾತ ದೇಹದಾರಿಯಲ್ಲಿರೋ ಮಾತೆಲ್ಲ ಓದುವಿರು. ಬಾಬಗಂತೂ ಆರ್ನವೇ ಐನಂಚಿನ ಶರೀರ ಇಚ್ಚಿ ಐನದವರ ಒಂತೆ ಸಮಯಗಾದ ಮೇರ್ನ ಆಧಾರಣದೇ ತೊಂದಿರು. ಬಾಬಾ ತಿರಿಪೇರು ಜೋಕ್ಲೆ ನಿಕ್ಲಿನ ಆತ್ಮ ನಿಶ್ಚಯ ಮಲ್ತದ ಕೊಲುಲೆ ಬೇಹದ್ದ ಬಾಬಾ ಇಂಕ್ಲ ಆತ್ಮಲಿಗೆ ತೆರಿಪೇರು. ಆ ರತ್ತಂದೆ ಬೇತೇರ್ಲ ಈ ರೀತಿಯದು ತೆರಿಪದು ಕೊರೆ ಸಾಧ್ಯ ಇಚ್ಚಿ ಆತ್ಮಗೂ ಎಂಚ ತೆರಿಪದು ಕೊರ್ಕೊಂಡು ಆತ್ಮಲಿಗೆ ತೆರಿಪೇರೆ ಪರಮಾತ್ಮನೇ ಬೋಡು ಅರಣ್ಯರ್ಲ ತೆರಿ ಒಂದು ಜೇರು. ತ್ರಿಮೂರ್ತಿ ಚಿತ್ರೋಡ್ಲ ಸಹ ಶಿವನು ದೆತ್ತದು ಬಿಡ್ತೇರು. ಬ್ರಹ್ಮನ ಮೂಲಕ ಸ್ಥಾಪನೆ ಏರು ಮಲ್ಪವೇರು. ಬ್ರಹ್ಮ ಎಂತೂ ಹೊಸ ಪ್ರಪಂಚದ ರಚಯಿತತ್ ಬೇಹದ್ದದ ಬಾಬಾ ರಚಯಿತೆ ಮಾತೆರಗಳ ಉರಿಯ ಶಿವ ಬಾಬಾ ಅದುಲ್ಲೇರು. ಬ್ರಹ್ಮಲ ಸಹ ಇತ್ತನಿಗಳ ಅಪ್ಪ ಅದುಲ್ಲೇರು. 5 ಬಕ್ಕ ಒಪ್ಪುಜೀರು. ಸತ್ಯುಗೊಟ್ಟಂತೂ ಲೌಕಿಕ ಅಪ್ಪನೆ ಒಪ್ಪಿರು. ಕಲಿಯುಗೊಟ್ಟು ಲೌಕಿಕ ಬಕ್ಕ ಅಲೌಕಿಕ ಒಪ್ಪಿರು. ಇತಿ ಸಂಗಮಡು ಲೌಕಿಕ ಅಲೌಕಿಕ ಪಾರಲೌಕಿಕ 3 ಜನ ಅಪ್ಪನಕುಲ್ಲೇರು. ಬಾಬಾ ತೆರಿಪೇರು ಏನನು ಸುಖಧಾಮುಡು ಏರ್ಲ ನೆನಪೆ ಮಲ್ಪುಜೇರು. ಬಾಬಾ ವಿಶ್ವದ ಮಾಲೀಕಾದ ಮಲ್ತದ ಬೊಕ್ಕ ಲೆಪ್ಪುನ ಅವಶ್ಯಕತೆ ಅಂಡಲ್ಲ ತಾದುಂಡು. ಅಲ್ಪ ಬೊಕ್ಕ ಒವ್ವೆ ಕಂಡ ಒಪ್ಪುಜಿ ಕೇವಲ ಸೂರ್ಯವಂಶೀಯರೇ ಒಪ್ಪಿರು. ಚಂದ್ರವಂಶೀಯರ್ಲ ಸಹ 5 ಬೊಕ್ಕ ಬರ್ಪೇರು. ಬಾಬಾ ತೆರಿಪೇರು ಜೋಗುಲೆ ಒಂತೆ ತಾಳ್ಮೆಡೊಪ್ಪುಲೆ. ನನ್ನ ಕೆಲವೇ ದಿನಕುಲೆಡು ಎಡ್ಡೆ ಪುರುಷಾರ್ಥ ಮಲ್ತದು ದೈವಿ ಗುಣಕುಲಿನ ಧಾರಣೆ ಮಲ್ತಿ ಬಂದಿತ್ತಂಡ ಪದವಿ ಭ್ರಷ್ಟ ಆಪುಂಡು. ಇಂದು ಮಸ್ತ್ ಮಲ್ಲ ಲಾಟರಿ ಆದುಂಡು. ಬ್ಯಾರಿಸ್ಟರ್ ಸರ್ಜನ್ ಇಂಚಿನ ಪದವಿನ ಪಡೆಪುನ್ಲ ಸಹ ಲಾಟರಿ ಉಂಡತ್ತೆ. ಮಸ್ತ್ ಕಾಸು ಸಂಪಾದನೆ ಮಲ್ಪಿರು. ಮಸ್ತ್ ಜಂತ ಮಿತ್ತ ಅಧಿಕಾರ ನರಪೋಯಿರು. ಏರಿ ಎಡ್ಡೆ ಓದವಿರು ಅಕ್ಲು ಶ್ರೇಷ್ಠ ಪದವಿನ ಪಡೆಪಿರು. ಬಾಬನ ನೆನಪು ಮಲ್ಪು ನಡೆದವರ ವಿಕರ್ಮಲು ವಿನಾಶ. ಬಾಬನೆ ಪದೇ ಪದೇ ಮರೆತು ಹೋಪಿರು. ಮಾಯೆ ನೆನಪುನು ಮರಪು ಜ್ಞಾನನು ಮರಪೋಜಿ ಐನಿರ್ದವರನೆ ಬಾಬಾ ತೀರಿಪೋಯಿರು. ತನ್ನ ಉನ್ನತಿ ಮಲ್ತನೋಡು ಪಂದಿತ್ತಂಡ ಚಾರ್ಟ್ ತೀಲೆ ಇಡೀ ದಿನೊಟ್ಟು ಒವ್ವೆ ಪಾಪ ಕರ್ಮನು ಮಲ್ತಿಚತ್ತೆ. ಇಜ್ಜಿಂದಿತ್ತಂಡ ಒಂಜೆಗೆ 100 ಪಟ್ಟು ಪಾಪ ಹಾಕೊಂಡು ಯಜ್ಞದ ಸಂಭಾಲನೆ ಮಲ್ಪುನಕುಲು ಕುಲ್ದೇರು. ಅರ್ನ ಸಲಹೆ ಲೆಕ್ಕ ಮಲ್ಪುಲೆ ಬಾಬಾ ಒಲ್ಪಾಂಡಲ ಕುಲ್ಲಲೆ ಎಂಚಿನಾಂಡಲ ತಿನ್ಪಲೆ ಪಂಪೇರು. ಐನಿರ್ದವರ ಬೊಕ್ಕ ಮಾತ ಆಸೆನು ಬುಡೋಡು ಇಜ್ಜಿ ಪಂದಿತ್ತಂಡ ಪಾಪ ಒಂದು ಹೋಗುಂಡು. ಆತ್ಮ ಎಂಚ ಪವಿತ್ರ ಆಪುಂಡು ಯಜ್ಞಡು ಒವ್ವೆ ಪಾಪದ ಕೆಲಸವನ್ನು ಮಲ್ಪೆರಬಲ್ಲಿ. ಮುಲ್ಪನಿಕುಲು ಪುಣ್ಯಾತ್ಮ ಪರು ಐದವರ ಕಲ್ಲತನ ಅಂಚಿನ ಮಲ್ಪುನ ಪಾಪತ್ತೆ ಮಾಯದ ಪ್ರವೇಶತೆಯಾದುಂಡು ಅಂಚಿನಕುಲು ಯೋಗಡುಪ್ಪೆರ್ಲ ಸಾಧ್ಯ ಇಚ್ಚಿ ಜ್ಞಾನದ ಧಾರಣೆ ಮಲ್ಪೆರ್ಲ ಸಾಧ್ಯ ಇಜ್ಜಿ ತಮ್ಮ ಹೃದಯ ಇರ್ದು ಕೇನೊಲ್ಲೆ ಒಂಜು ವೇಳೆಂಕುಲು ಕುರುಡೆರಿಗೆ ಊರು ಓಲಾಯಿಜಿ ಪಂದಿತ್ತಂಡ ಏರಾಪೇರು.
ಕುರುಡೇರು ಪಂದೆ ಪನುಲಿ ಅತ್ತೆ ಧೃತರಾಷ್ಟ್ರನ ಜೋಕುಲು ಪಂದಿ ಸಮಯಗಾದೆ ಗಾಯನ ಉಂಡು. ಅಕುಲು ರಾವಣನ ರಾಜ್ಯಡುಲ್ಲಿರು ನಿಕುಲು ಸಂಗಮೆಗೊಟ್ಟುಳ್ಳರು. ರಾಮರಾಜ್ಯಡು ಸುಖ ಪಡಿಪುನಕ್ಲಾದುಳ್ಳರು. ಪರಮಪಿತ ಪರಮಾತ್ಮ ಎಂಚ ಸುಖನು ಕೊಡ್ಪೇರು ಪಂದು ಏರ್ನ ಬುದ್ಧಿಡ್ಲ ಪರ್ಪುಚಿ. ಏತಾಂಡಲ ಎಡ್ಡ ತೆರಿಪಲೆ ಆಂಡಲ ಬುದ್ಧಿಡು ಕುಲ್ಲುಚಿ. ನಿಕ್ಲನ ಆತ್ಮ ಅಂದ ತೆರಿನಗನೆ ಪರಮಾತ್ಮನ ಜ್ಞಾನವನ್ನು ತೆರೆಯುವಂಡ್ರೆ ಸಾಧ್ಯ. ಆತ್ಮಲ ಎಂಚ ಪುರುಷಾರ್ಥ ಮಲ್ಪುಂಡು ಅವೇ ರೀತಿ ಆಪುಂಡು ಗಾಯನಲ ಉಂಡು. ಅಂತ್ಯಕಾಲೋಡು ಏರು ಸ್ತ್ರೀ ಸ್ಮರಣೆ ಮಲ್ಪೇರು ಬಾವ ತೆರಿಪೇರು. ಏನನ್ನು ಏರು ನೆನಪು ಮಲ್ಪೇರು ಅಕುಲು ಏನನ್ನು ಪಡೆಪೇರು. ಇಜ್ಜಿ ಪಂದಿತ್ತನ ಮಸ್ತ್ ಶಿಕ್ಷೆಯನ್ನು ಅನುಭವಿಸಿದು ಬರ್ಪೇರು. ಅವು ಸತ್ಯಯುಗಟ್ಲ ಹತ್ತು ತ್ರೇತಯುಗತ್ತ ಕಡೇಟು ಬರ್ಪೇರು. ಸತ್ಯ ತ್ರೇತಗು ಬ್ರಹ್ಮನ ದಿನ ಬಂದ ಪನಡ ಐದವರ ಊರಿ ಬ್ರಹ್ಮನೇ ಪೂಜೆರು. ಬ್ರಹ್ಮಗ ಮಸ್ತ್ ಜನ ಜೋಕುಲ್ಲ ಉಳ್ಳೇರತ್ತೆ. ಬ್ರಾಹ್ಮಣರ್ನ ದಿನ ಕೂಡ ಬ್ರಾಹ್ಮಣರ್ನ ರಾತ್ರಿ ಆಪುಂಡು. ಈತೆ ಬಾಬಾ ರಾತ್ರಿ ದಿನವಾದ ಮಲ್ಪರೆ ಬೈದಿರು. ಬ್ರಾಹ್ಮಣರೇ ತಿನ್ನೊಟ್ಟು ಬಾಯರೆ ತಯಾರಿ ಮಲ್ತನೀರು. ಬಾಬಾ ಎತ್ತೊಂಜಿ ತೆರಿಪೇರು. ದೈವಿ ಧರ್ಮದ ಸ್ಥಾಪನೆ ಅಂತ ಅವಶ್ಯವಾದ ಆವಡಾಪುಂಡು. ಕಲಿಯುಗತ್ತ ವಿನಾಶಲ ಆವಡಾಪುಂಡು. ಏರೆಗು ಉಲೈಗೆ ಒಂತೇಂಡಲ ಸಂಶಯ ಉಪ್ಪುಂಡು ಅಕುಲು ಬಲ್ತು ಪೋಪೇರು. ಸುರುಕು ನಿಶ್ಚಯ 5 ಪಕ್ಕ ಸಂಶಯ ಉಂಡಾದು ಬಿಡ್ಕೊಂಡು ಮುಲ್ಪೊರ್ದು ಸೈತದು ಕೂಡ ಪರತ್ತು ಪ್ರಪಂಚಡು ಪೋದು ಜನ್ಮ ಪಡೆಪೇರು. ವಿನಾಶಾಂತಿಯಾದ ಬಿಡ್ಪೇರು. ಬಾಬಾ ಶ್ರೀಮತ ಲೆಕ್ಕ ನಡಪಡುತ್ತೆ. ಬಾಬಾ ಜೋಗುಲಿಗೆ ಮಸ್ತಿ ಎಡ್ಡೆಡ್ಡೆ ಜ್ಞಾನ ಬಿಂದುನು ಕೊರ್ಪೇರು. ಸುರುಸುರುಕ್ಕು ತೆರಿಪದೆ ನಿಗುಲು ಆತ್ಮ ಆದುಲ್ಲರು ದೇಹತ್ತು ಇಜ್ಜಂದೆತ್ತಂಡ ಲಾಟರಿ ಮಾತಲ ಮಾಯಾದ ಬಿಡ್ಕೊಂಡು ಫಲೆ ಅಲ್ಪ ರಾಜಾಂಚನೆ ಪ್ರಜೆ ಮಾತೆರ್ಲ ಸುಖಿಯ ದುಪ್ಪಿರು. ಆಂಡಲ ಶ್ರೇಷ್ಠ ಪದವಿನೇ ಪಡಿಪನ ಪುರುಷಾರ್ಥ ಮಲ್ಪಡತ್ತೆ. ಸುಖಧಾಮಡಂತೂ ಪೋಪರು ಬಂದತ್ತು. ರಾಜಯರೇ ಬೈದರು ಬಂದಿತ್ತಂಡ ಶ್ರೇಷ್ಠ ಪದವಿಯನ್ನು ಪಡೆಯಡಪ್ಪನು. ಇಂಚಿನ ಬುದ್ಧಿವಂತಿಕೆ ಬೋಡು ಬಾಬಾ ಸರ್ವಿಸ್ ಮಲ್ಪೋಡು ಪಂಡ ಬಾಬಾನ ಸರ್ವಿಸ್ ಮಲ್ಪೋಡು. ಆತ್ಮಿಕ ಸೇವೆ ಇಜ್ಜಿ ಬಂದಿತ್ತಂಡ ಸ್ಥೂಲ ಸೇವೆಲ ಉಂಡು. ಕೆಲವೊಂಜಿ ಕಡೆ ಪುರುಷರ್ಲ ಸಹ ಪರಸ್ಪರ ತರಗತಿ ನಡ್ಕೊಂಡು ಪೇರು. ಒರಿ ಸಹೋದರಿ ಮಧ್ಯ ಮಧ್ಯಡು ಪೋದು ತರಗತಿನ ಮಲ್ತದ್ದು ಬರ್ಪೇರು. ವೃಕ್ಷ ನಿಧಾನವಾದ ವೃದ್ಧಿ ಪಡೆಯೊಂದುಪ್ಪಣತ್ತೆ. ಸೇವಾ ಕೇಂದ್ರೊಳಗೆ ತೊಂಚಿ ಜನ ಬರ್ಪೇರು. ಕೂಡ ನಡತೊಂದು ಮಾಯಾದ ಬಿಡ್ಪೇರು. ವಿಕಾರೊಡು ಬೂಡಿ ಅಡ್ಡ ಕೂಡ ಸೇವಾ ಕೇಂದ್ರಗಳ ಬರ್ಬೇಕು ನಾಚಿಗೆ ಹಾಕೊಂಡು ಮಸ್ತ್ ಅಕಲು ಮಣ್ಪಂದೆ ಕುಳಿದು ಉಡ್ಪೇರು. ಮುಕುಲು ರೋಗಿಯಾದ ಬುಡಿಯರು ಪಂದು ಬಾಬಾ ಪಂಡ್ಪೇರು. ಬಾಬಾ ಮಾತ ಪಾತಿರನು ತೆರಿಪ ಒಂದು ಉಪ್ಪೇರು. ಪ್ರತಿನಿತ್ಯ ತಮ್ಮ ಲೆಕ್ಕಪತ್ರ ಹೊಂದಿಲೆ ಜಮಾ ಬೊಕ್ಕ ನಷ್ಟ ಆಪುಂಡು. ಲಾಭ ಬೊಕ್ಕ ನಷ್ಟ ಆತ್ಮ ಪವಿತ್ರಾದ ಬುಡಿಯರುಡ 21 ಜನ್ಮಗಾದ ಜಮಾ ಅಂಡು. ಬಾಬನ ನೆನಪುಡ್ತೆ ಜಮಾ ಆಪುಂಡು. ಪಾಪುಲು ತುಂಡಾಪುಂಡು. ಹೇ ಪತಿತ ಪಾವನ ಬಾಬನೆ ಬತ್ತದ ಎಂಕ್ಲಿನ ಪಾವನ ಮಲ್ಪಲೆ ಬಂದು ಪನ್ಪೆರತ್ತೆ. ಎಂಗ್ಲಿನ ವಿಶ್ವದ ಮಾಲಿಕಾದ ಮಲ್ಪಲೆ ಬಂದು ಪನ್ಪುಜೇರು. ಇಂದೇನು ನಿಗುಲು ಜೋಗುಲೆ ತೆರಿ ಬಂದರು. ಮುಕ್ತಿ ಜೀವನ್ಮುಕ್ತಿ ರಡ್ಡುಲ ಪಾವನ ಧಾಮ ಆದುಂಡು. ಎಂಕುಲು ಮುಕ್ತಿ ಜೀವನ್ಮುಕ್ತಿದ ಆಸ್ತಿಯನ್ನು ಪಡೆಪ ಬಂದು ನಿಗುಲು ತೆರಿ ಬಂದರು. ಏರು ಪೂರ್ಣ ರೀತಿಯದು ತೆರಿಯುನುಜಿರೋ ಅಕುಲು ಕಡೇಟು ಬರ್ಪೇರು. ಸೊರುಗಡಂತು ಬರುಡಾಪನು ಮಾತೆರ್ಲ ತಮ್ಮ ತಮ್ಮ ಸಮಯಡು ಬರ್ಪೇರು. ಮಾತ ಪಾತೆರನ್ನು ತೆರಿಪದು ಬರುಡಾಪನು ಕೂಡಲೇ ಏರ್ಲ ಅರ್ಥ ಮಲ್ತೊನಿಜಿರು. ಮುಲ್ಪ ನಿಕ್ಲಿಗೆ ಬಾಬನು ನೆನಪು ಮಲ್ಪರೆ ಎತ್ತಂಜಿ ಸಮಯ ತಿಕ್ಕೊಂಡು ಏರೇ ಬತ್ತನ್ನೆಲ್ಲ ಸಹ ಹಾಕ್ಲಿಗೆ ನೇನು ತೆರಿಪಲೆ ಸುರುಕು ನಿಕ್ಲಿನ ಆತ್ಮ ಅಂದ ತೆರಿಲೆ ಈ ಜ್ಞಾನವನ್ನು ಬಾಬನೇ ಕೊರಪೇರು. ಅವ್ರ ಮಾತ ಆತ್ಮದ ಪಿತ ಅದುಲ್ಲೆ ರೈನರ್ದವ್ರ ಆತ್ಮಾಭಿಮಾನಿ ಅವಡಾಪನು ಆತ್ಮ ಜ್ಞಾನವನ್ನು ದೇತೊಂಡು ಪರಮಾತ್ಮ ಬಾಬನು ನೆನಪು ಮಲ್ಪನಿರ್ದವರನ್ನೇ ವಿಕರ್ಮುಲು ವಿನಾಶ ಬೊಕ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಕೊರ್ಪೇರು. ರಚಯಿತನು ನೆನಪು ಮಲ್ಪನಿರ್ದವರನ್ನೇ ಪಾಪಲು ಭಸ್ಮ ಹಾಕೊಂಡು ಬೊಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತೆರಿವು ನೆರೆದವರ ನಿಕುಲು ಚಕ್ರವರ್ತಿ ರಾಜರಾಪರು. ಕೇವಲ ಇಂದೆನೆ ಬೇತಕ್ಲೆಗಳ ತಿರುಪಲೆ ನಿಕಲಗೈತಲು ಚಿತ್ರೊಳ್ಳ ಉಂಡು. ಇಂದು ಅಂತೂ ಇಡೀ ದಿನ ಬುದ್ಧಿ ಡುಪ್ಪುಡು. ನಿಕಲಂತೂ ವಿದ್ಯಾರ್ಥಿ ಅತ್ತೆ ಮಸ್ತ್ ಜನ ಗ್ರಾಸ್ತಿಲ್ಲ ವಿದ್ಯಾರ್ಥಿ ಆದುಪ್ಪೇರು. ನಿಕುಲ ಸಹ ಗ್ರಾಸ್ತ ವ್ಯವಹಾರಡಿದ್ದು ಕಮಲ ಪುಷ್ಪ ಸಮಾನ ಅವಡಪ್ಪನು
ಸಹೋದರ ಸಹೋದರಿಯ ನರಟು ಏಪಲ ಹಾಲು ದೃಷ್ಟಿ ಬರ್ರೆ ಸಾಧ್ಯಜ್ಜಿ ನಿಕುಲಂತೂ ಬ್ರಹ್ಮ ಮುಖವಂಶವಲಿ ಆದುಲ್ಲರತ್ತೆ ವಿಕಾರಿ ದೃಷ್ಟಿನ ನಿರ್ವಿಕಾರಿ ಮಲ್ತಂಡ್ರೆ ಮಸ್ತ್ ಪರಿಶ್ರಮ ಮಲ್ಕೊಡಕು ದೇಪಂಡ ಅರ್ಧ ಕಲ್ಪೊಡ್ದು ಅಭ್ಯಾಸ ಅದು ಬರ್ತುಂಡು ಐನು ದೆತ್ತೊನ್ನೆಟ್ಟು ಮಸ್ತ್ ಪರಿಶ್ರಮ ಉಂಡು ಮಾತೆಲ್ಲ ಬರೆಪೇರು ಬಾಬನೆ ವಿಕಾರಿ ದೃಷ್ಟಿನ ದೆಪ್ಪುನ ವಾ ವಿಚಾರವನ್ನು ತೆರಿಪೇರು ಇಂದು ಮಸ್ತ್ ಕಠಿಣವಾದುಂಡು ಗಳಿಗೆ ಬುದ್ಧಿ ಬಿದರ್ದು ಹೋಗ್ಕೊಂಡು ಮಸ್ತ್ ಸಂಕಲ್ಪಲು ಬರ್ಕೊಂಡು ಐದವರೈತೆ ಕಣ್ಣನ್ನು ಎಂಚಿನ ಮಲ್ಕೊಂಡು ಸೂರ್ಯದಾಸರ್ನ ದೃಷ್ಟಾಂತನು ಕೊರ್ಪೇರು ಅಕುಲಂತ ಒಂಜಿ ಕಥೆಯಾದು ಮಲ್ತು ಕೊಡ್ತೇರು ಸೂರ್ಯದಾಸೆ ಕಣ್ಣುಲು ಎಂಕು ಮೋಸ ಮಲ್ಕೊಂಡು ಪನ್ಪೆನ್ ತೂದು ಕಣ್ಣನ್ನೇ ದೆತ್ತು ಬಿಟ್ಟಿರು ಇತ್ತೆಂತ ಪಾತೆರೆಜ್ಜಿ ಕಣ್ಣುಲು ಮಾತೆರೆಗ್ಲಾ ಉಂಡು ಅಂಡ ವಿಕಾರಿಯಾದುಂಡು ಇಂದೇನು ನಿರ್ವಿಕಾರಿಯಾದ ಮಲ್ತೊನಡಾಪುಂಡು ಇಲ್ಲಲಿತ್ತದೇನೇನು ಮಲ್ಪು ನಾವು ಸಾಧ್ಯ ಇಜ್ಜಿ ಬಂದ ಮನುಷ್ಯ ತಿರುವಿರು ಅಂಡ ಪಾಪ ತಿರುಪೇರು ಇಂದು ಸಾಧ್ಯತೆ ಉಂಡು ದೇಪಂಡ ಮಸ್ತ್ ಸಂಪಾದನೆ ಉಂಡು ನಿಗುಲು ಜನ್ಮ ಜನ್ಮಾಂತರಗಾದ ಪದಮಾಪತಿಯಾದ ಪರು ಅಲ್ಪ ಲೆಕ್ಕನೆ ಉಪ್ಪುಜಿ ಇತ್ತೆತ್ತೆ ಬಾಬಾ ಪದಮಾಪತಿ ಪದ್ಮಾವತಿ ಬಂದೆ ಪುದರ್ನು ತೀದು ಬಿಡ್ಪೇರು ನಿಗುಲು ಲೆಕ್ಕ ಮಲ್ಪೆರ ಒಂದಿನಾತ್ ಪದಮಾಪತಿಯಾದ ಪರು ಅಲ್ಪ ಲೆಕ್ಕನೆ ಉಪ್ಪುಜಿ ಏಪ ರೂಪಾಯಿ ಇಂಚಿನ ಪೈಸಲು ಬರ್ಕೊಂಡು ಅಪಗ ಲೆಕ್ಕ ಮಲ್ಪೊಡಾಪು ಸತ್ಯೋಗೊಟ್ಟು ಬಂಗಾರ ಬೊಳ್ಳಿದ ನಾಣ್ಯಲು ಚಲಾವಣೆ ಹಿಡ್ಕೊಂಡು ಸುರುಕು ರಾಮ ಸೀತೆಯರ್ನ ನಾಣ್ಯಲು ತಿಕ್ಕೊಂಡಿತ್ತಂಡು ಬಾಕಿ ಸೂರ್ಯವಂಶಿ ರಾಜಧಾನಿದ ನಾಣ್ಯಲು ಏಪಲ ತೂತಿಚೇರು ಚಂದ್ರವಂಶಿದ ನಾಣ್ಯಲ್ಲ ತೂವಂದೆ ಬೈದ ಸುರುಕಂತು ಮಹಾತಲ ಬಂಗಾರದ ನಾಣ್ಯಲು ಎತ್ತನು ಐದು ಬೊಕ್ಕ ಬೊಲ್ಲಿದವು ಈ ತಾಮ್ರ ಇಂಚಿನ ಮಾತಲ ಇತ್ತೆತ್ತ ಬೈದನು ಇತ್ತನಿಗುಲು ಜೋಗುಲು ಬಾಬರ್ದು ಕೂಡ ಆಸ್ತಿಯನ್ನು ಪಡೆಪಾರು ಸತ್ಯೋಗುಟ್ಟುವ ರೀತಿ ಪದ್ಧತಿಲು ನಡಪೊಡು ಅವು ನಡಪುಂಡು ನಿಗುಲು ತಮ್ಮ ಪುರುಷಾರ್ಥ ಮಲ್ತದು ಸ್ವರ್ಗುಡು ಮಸ್ತ್ ಕೆಲವರಿಪ್ಪುರು ದೀರ್ಘಾಯಸುಪ್ಪುಂಡು ಅಕಾಲ ಮೃತ್ಯುಪ್ಪುಚಿ ಎಂಕುಲು ಕಾಲ ನಮಿತ್ತ ಜಯ ಪಡೆಪ ಪಂದ ತೆರಿವಿರು ಸೈಪನ ಕೆಲಸನೇ ಇಪ್ಪುಚಿ ಐಕ ಅಮರಲೋಕ ಪಂದಲ ಇಂದಕ್ಕೆ ಮೃತ್ಯುಲೋಕ ಪಂದಲ ಪನಡಾಪು ಅಮರಲೋಕಡು ಆಹಾಕಾರ ಉಪ್ಪುಜಿ ಎರಾಂಡಲ ಪ್ರಾಯದಕುಲು ಸೈತು ಪೋಯರಡ ಪೋದು ಎಲ್ಲಿಯ ಬಾಲ್ಯ ಪೇರು ಬಂದು ನಲ್ಲ ಖುಷಿಪ್ಪುಂಡು ಮುಲ್ಪಂತು ಸೈನಗಲ ಬುಲಿಪೇರು ನಿಕ್ಲಿಗೆ ಏತಿ ಎಡ್ಡ ಜ್ಞಾನ ತಿಕ್ಕುಂಡು ಐದವರ ಏತೊಂಜಿ ಧಾರಣೆ ಉಪ್ಪುಂಡು ಬೇತೆಕ್ಲಿಗ್ಲ ತಿರಿಪೋಡಾಪುಂಡು ಎಂಗ್ಲು ಆತ್ಮಿಕ ಸೇವೆನ ಮಲ್ಪೆರ ಇಷ್ಟ ಮಲ್ಪ ಬಂದು ಬಾಬಾಗೆ ಎರಾಂಡಲ ಪಂಡೆರಡ ಕೂಡಲೇ ಪನ್ಪೇರು ಭಲೆ ಮಲ್ಪುಲೆ ಬಾಬಾ ಏರನ್ಲ ನಿರಾಕರಣ ಮಲ್ಪುಜೇರು ಜ್ಞಾನ ಇಜ್ಜಿ ಬಂದಿತ್ತಂಡ ಅಜ್ಞಾನನೇ ಉಂಡು ಬಂದರ್ಥ ಅಜ್ಞಾನರದು ಕೂಡ ಮಸ್ತ್ ಡಿಸ್ಸರ್ವಿಸ್ ಮಲ್ತದು ಬಿಡ್ಪೇರು ಮಸ್ತ್ ಎಡ್ಡೆ ಸರ್ವಿಸ್ ಮಲ್ಪಡತ್ತೆ ಅಪಗನೆ ಲಾಟರಿ ತಿಕ್ಕೊಂಡು ಮಸ್ತ್ ಮಲ್ಲ ಸಂಪಾದನೆ ಆಪುಂಡು ಇಂದು ಈಶ್ವರ್ಯ ಲಾಟರಿ ಆದುಂಡು ನಿಕ್ಲು ರಾಜರಾಣಿ ಆಪೇರು ಬಂದಿತ್ತಂಡ ನಿಕ್ಲ ಜೋಕ್ಲು ಬುಲ್ಲೆಲು ಮಾತೆಲ್ಲ ತಿನ್ನದು ಬರ್ಪೇರು ಮುಲ್ಪಂತು ತಮ್ಮ ಕರ್ಮದ ಅನುಸಾರ ಪಡೆಪೇರು ಎರಾಂಡಲ ಧನ ದಾನ ಮಾತೆರಡ ರಾಜರಾಪೇರು ಬಾಬಾ ಮಾತೆಲ್ಲ ತೆರಿಪದು ಕೊರಪೇರು ಇನ್ನು ಎಡ್ಡೆ ತಿರಿ ಒಂದು ಧಾರಣ ಮಾಡ್ಕೊಂಡಾಪು ಸರ್ವಿಸನ್ನು ಮಲ್ಪೋಡು ಸಾವಿರಾರು ಜನತ ಸೇವೆ ಹಾಕೊಂಡು ಕೆಲವೊಂದು ಕಡೆ ಭಕ್ತಿದ ಭಾವ ಉಪ್ಪು ನಕುಲು ಮಸ್ತ್ ಎಡ್ಡೆ ಅಕುಲಾದ ಉಪ್ಪೇರು ಮಸ್ತ್ ಭಕ್ತಿ ಮಲ್ತೆರಡ ಜ್ಞಾನಲ ನಾಟುಂಡು ಮೋನಿರ್ದ ಅರ್ಥ ಆಪುಂಡು ಕೇನೊಂದು ಖುಷಿಯಾದ ಉಡ್ಪೇರು ಏರು ಅರ್ಥ ಮಲ್ತೊನು ಜೀರು ಹಾಕಲು ಅಲ್ಪ ಮುಲ್ಪ ತೂವೊಂದು ಉಪ್ಪೇರು ಬೊಕ್ಕ ಕಣ್ಣನ್ನು ಮುಚ್ಚಿದು ಕುಲ್ಬೇರು ಬಾಬಾ ಮಾತೆಲ್ಲ ತೂಪೇರು ಒಂಜಿ ವೇಳೆ ಏರೆಗುಲ ತೆರಿಪದು ಕುರ್ಚಿ ಬಂದಿತ್ತಂಡ ಇಂಚಿನಲ್ಲ ತೆರಿ ಒಂಜಿ ಬಂದರ್ಥ ಒಂಜಿ ಕೆಬಿರ್ದು ಕೇಂದ್ರ ನನಂಜಿ ಕೆಬಿರ್ದು ಬುಡ್ದು ಬಿಡ್ಪೇರು ಇಂದು ಬೇಹದ್ದದ ಬಾಬಾರ್ದು ಬೇಹದ್ದದ ಆಸ್ತಿನು ದೆತೊನ್ನ ಸಮಯ ಆದುಂಟು ಇತಿ ಏತು ದೆತುನರು ಅವು ಜನ್ಮ ಜನ್ಮಾಂತರ ಕಲ್ಪಾಂತರ ತೆಕ್ಕೊಂಡು ಇಜ್ಜಿ ಬಂದಿತ್ತಂಡ ಕಡೆಯಿಟ್ಟು ಮಸ್ತ್ ಪಶ್ಚಾತ್ತಾಪ ಹೊಡೆಪೇರು ಬೊಕ ಮಾತೆರೆಗ್ಲ ಸಾಕ್ಷಾತ್ಕಾರ ಹಾಕೊಂಡು ಎಂಕ್ಲು ಸಂಪೂರ್ಣ ಓದಿಜಿ ಆಯ್ನೆರದವರ ನೆನಪು ಮಲ್ಪೆರೆ ಸಾಧ್ಯಜಿ ಐತವರ ಪೋದು ಎಂಚಿನ ಆಪೇರು
ನೌಕರ ಚಾಕರ ಸಾಧಾರಣ ಪ್ರಜೆ ಈತ ರಾಜಧಾನಿ ಸ್ಥಾಪನೆ ಅವನಂದು ಎಂಚೆಂಚ ಮಲ್ಪಿರೋ ಐತಾನುಸಾರ ಫಲ ತಿಕ್ಕೊಂಡು ಹೊಸ ಪ್ರಪಂಚಗಾದ ಕೇವಲ ನಿಕುಲಿ ಪುರುಷಾರ್ಥ ಮಲ್ತೊಂದುಲ್ಲಾರು. ಮನುಷ್ಯರು ದಾನ ಪುಣ್ಯ ಮಲ್ಪೇರು ಅವು ಸಹ ಹೊಸ ಪ್ರಪಂಚಗಾದ ಇನ್ನಂತೂ ಸಾಮಾನ್ಯ ಪಾತೆರಾದುಂಡು ಎಂಕುಲು ಎಡ್ಡೆ ಕೆಲಸನು ಮಲ್ಪ ಬಂದಿತ್ತಂಡ ಐತ ಫಲ 40 ಜನ್ಮ ತಿಕ್ಕೊಂಡು ನಿಖಲ್ನಂತೂ 25 ಜನ್ಮದ ಪಾತೆರಾದುಂಡು ಏತು ಸಾಧ್ಯನೋ ಆತು ಎಡ್ಡೆ ಕರ್ಮ ಮಲ್ಪಲೆ ಆಲ್ರೌಂಡರ್ ಆಗಲೆ ಸುರುಕು ನಂಬರ್ 1 ಜ್ಞಾನಿ ಆತ್ಮ ಬೊಕ್ಕ ಯೋಗಿ ಆತ್ಮ ಉಡು ಜ್ಞಾನಿಲ ಬೋಡು ಭಾಷಣಗಾದ ಏರು ಮಾತ ಪ್ರಕಾರದ ಸರ್ವಿಸ್ ಮಲ್ಪೆರೋ ಅಂಚಿನ ಮಹಾರಥಿನ ಲೆಪ್ಪಿರತ್ತೆ. ಇನ್ನೆರಡು ಪುಣ್ಯ ಅಂತೂ ಅದೇ ಆಪುಂಡು 4 ವಿಷಯಲುಂಡತ್ತೆ ಯೋಗೊಡಿತದು ಹೂವೆ ಕರ್ಮ ಮಂತರ್ಡ ಇಡ್ಡೆಂಕೊಲು ತಿಕ್ಕೊಂಡು ತಮ್ಮ ಹೃದಯದ ಕೇನೊಲ್ಲೆ ಎಂಕುಲು ಸರ್ವಿಸ್ ಮಲ್ಪೆನೆ ಅತ್ತಂಡ ಕೇವಲ ತಿನ್ನೊಂದು ಜೆತ್ತೊಂದು ಪನೆ ಮುಲ್ಪಂತು ಇಂದು ವಿದ್ಯೆ ಅದುಂಡು ಬೇತೆ ಒಯ್ತಲ ಪಾತೆರಿಚ್ಚಿ ನಿಕ್ಲು ಮನುಷ್ಯರದು ದೇವತೆ ನರದು ನಾರಾಯಣ ಅಪ್ಪರು ಅಮರ ಕಥೆ ಮೂಜಿನೆ ಕನ್ನದ ಇಂದೊಂಜೆ ಆದುಂಡು ಮನುಷ್ಯರಂತೂ ಪೋದು ಮಾತು ಸುಳ್ಳು ಕಥೆಗಳೇನು ಕೇನಿರು ಬಾಬನ ವಿನಃ ಮೂಜಿನೆ ಕಣ್ಣುನ ಬೇತೇರ್ಲ ಕೊರ ಸಾಧ್ಯಚ್ಚಿ ಇತ ನಿಕ್ಲಿಗೆ ಮೂಜಿನೆ ಕಣ್ಣು ತೆಗೆದನು ಇಂದಿರದ ನಿಕ್ಲಿಗೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯವನ್ನು ತೆರೆಯುವಂದರು. ಈ ವಿದ್ಯೆಡು ಕುಮಾರಕುಮಾರಿಯರು ಮಸ್ತ್ ತೀಕ್ಷ್ಣವಾದ ದುಂಬು ಪೋಡು ಚಿತ್ರಳ ಉಂಡು ಏರ್ನೊಟ್ಟಿಗೆ ಅನ್ನಲ ಕೇಂದು ಗೀತೆದ ಭಗವಂತೆಯರು ಮುಖ್ಯ ಪಾತ್ರಣ ಎಂದು ಆದುಂಡು ಭಗವಂತೆಯವರೇ ಉಪ್ಪಿರು ಹರಿದ ಮುಕ್ತಿಧಾಮದ ಆಸ್ತಿ ತಿಕ್ಕೊಂಡು ಎಂಗುಳು ಅಲ್ಪದ ನಿವಾಸಿಯಾದುಲ್ಲ ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪರ ಬೈದ ಇತ್ತೆ ಪಾವನೆಯರ ಇಂಚ ಸಾಧ್ಯ ಪತಿತ ಪಾವನೆಯರ ಇಂಚ ಸಾಧ್ಯ ಪತಿತ ಪಾವನಂತೂ ಒರಿಯೇ ಪಾಪ ಆದುಲ್ಲೇರು ದುಂಬು ಪೊಯ್ಲೆಕ್ಕ ನೆನೆಕುಲು ಜೋಕುನ ಸ್ಥಿತಿ ಮಸ್ತ್ ಎಡ್ಡೆ ಆವಂದುಪ್ಪು ಬಾಬಾ ಹೆಜ್ಜೆ ಹೆಜ್ಜೆ ಇಡ್ಲ ತಿಳುವಳಿಕೆ ಕೊರಂದುಪ್ಪೇರು ಒರಿ ಬಾಬನ ನೆನಪು ಮಲ್ಪರೊಂದಿತ್ತನ್ನ ಜನ್ಮ ಜನ್ಮಾಂತರದ ಪಾಪಲು ಭಸ್ಮಾದು ಬೋಪನು ತಮ್ಮ ಹೃದಯದೊಟ್ಟಿಗೆ ಕೇನೊಲ್ಲೆ ಎಂಕುಲು ಏತು ನೆನಪು ಮಲ್ಪ ಚಾರ್ಟನ್ ದೀಪನವು ಎಡ್ಡೆ ಅದುಂಡು ತಮ್ಮ ಉನ್ನತಿ ಮಲ್ತೊನ್ಲೆ ತಮ್ಮ ಮಿತ್ತು ದಯ ತುಜ್ಪವಂದು ತಮ್ಮ ಚಲನೆಯನ್ನು ತೂವಣಂದುಪ್ಪುಲೆ ಒಂಜಿ ವೇಳೆ ನಿಕುಲು ತಪ್ಪುನೆ ಮಲ್ಪರೊಂದಿತ್ತಂಡ ರಿಜಿಸ್ಟರ್ ಹಾಲಾದುಪ್ಪುಂಡು ಮುಲ್ಪಂತು ದೈವಿ ಚಲನೆ ಇಪ್ಪುಂಡು ಗಾಯನಲ ಉಂಡತ್ತೆ ಎಂಚಿನ ತಿನ್ಪರೋ ಒಲ್ಪ ಕುಲ್ಲವರೋ ವಾ ಆದೇಶ ಕೊರ್ಪರೋ ಐತಲೆಕನೆ ನಡಪುವೆ ಆಯ್ದವರ ಆದೇಶನ ಅವಶ್ಯವಾದ ಶರೀರದ ಮೂಲಕ ಕೊರ್ಪಿರತ್ತೆ. ಗೇಟ್ ವೇ ಟು ಹೆವೆನ್ ಪಂಡ ಸ್ವರ್ಗದ ದ್ವಾರ ಈ ಶಬ್ದ ಮಸ್ತ್ ಎಡ್ಡೆ ಅದುಂಡು ಇಂದು ಸ್ವರ್ಗಗೂ ಪೋಪುನ ಮಾರ್ಗವಾದುಂಡು ಎಡ್ಡೆವು ಮಧುರಾತಿ ಮಧುರ ಕಳೆದುಬೋದು ತಿರ್ಗದ ತಿಕ್ಕಿನ ಜೋಕ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕ್ನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪುಣ್ಯಾತ್ಮಯರ ఒక ಮಾತ ಆಸೆನು ಗುರ್ದು ಇಂದೇನು ಪಕ್ಕಾ ಮಂತೊಂದೆ ಬಾಬಾ ಈ ರೇಂಚಿನಾಂಡಲ ತಿನ್ಪಲೆ ಒಲ್ಪಾಂಡಲ ಕುಲ್ಲಲೆ ಓವೆ ಪಾಪದ ಕೆಲಸನು ಮಲ್ಪೆರಪಲೆ ಈಶ್ವರ್ಯ ಲಾಟರಿನ ಪಾಪ್ತಿ ಮಲ್ತಂಡ್ರೆ ಆತ್ಮಿಕ ಸೇವೆಡು ಪೋಡಾಪುಂಡು ಜ್ಞಾನದ ಧಾರಣೆ ಮಲ್ತದು ಬೇತಕ್ಲಿಗ್ಲ ಮಲ್ಪೋಡಾಪುಂಡು ಎಡ್ಡೆ ಅಂಕೊನು ಪಡೆಯರೆ ನೆನಪುಡಿತಿದ್ದು ಓವೆ ಕರ್ಮನು ಮಲ್ಪೋಡು ವರದಾನ ಸದಾ ಸ್ನೇಹಿಯಾದ ಮಾಯಬತ್ ಪ್ರಕೃತಿನ ದಾಸಿಯಾದ ಮಲ್ತೊನ್ನ ಪರಿಶ್ರಮ ಅತ್ತನ್ನ ಕಷ್ಟದ ಮುಕ್ತ ಭಾವ ವಾ ಜೋಕುಲು ಸದಾ ಸ್ನೇಹಿಯಾದುಲ್ಲಿರು ಅಕಲು ಲವಲೀನಾದುಪ್ಪುನ ಕಾರಣ ಪರಿಶ್ರಮಡ್ದು ಸದಾ ಸುರಕ್ಷಿತ ಆದುಪ್ಪಿರು ಅಕಲ್ನ ಎದುರುಡು ಪ್ರಕೃತಿ ಬೊಕ್ಕ ಮಾಯೆ ರಡ್ಡುಲ ಇತ್ತೆಡ್ದೆ ದಾಸಿಯಾದ ಬಿಡ್ಕೊಂಡು ಪಂಡ ಸದಾ ಸ್ನೇಹಿ ಆತ್ಮ ಮಾಲೀಕ ಆದ ಬಿಡ್ಕೊಂಡು ಅಪಗ ಪ್ರಕೃತಿ ಮಾಯಿಗೆ ಸದಾ ಸ್ನೇಹಿ ಜೋಕುಲ ಸಮಯ ಅಂಚನೆ ಸಂಕಲ್ಪನು ತಮ್ಮ ಸೆಳೆತ ಮಲ್ಪೆರೆ ಧೈರ್ಯನೆ ಒಪ್ಪುಚಿ ಅಕಲ ಪ್ರತಿ ಸಮಯ ಪ್ರತಿ ಸಂಕಲ್ಪ ಬಾಬನ ನೆನಪು ಬೊಕ್ಕ ಸೇವೆದ ಪ್ರತಿ ಇಪ್ಪುಂಡು ಸ್ನೇಹಿ ಆತ್ಮರ ಸ್ಥಿತಿದ ಗಾಯನವಾದುಂಡು ಒರಿ ಬಾಬಾ ಬುಡಿಯಲ್ಲ ನನವರಿಚ್ಚೇರು ಬಾಬನೆ ಸಂಸಾರ ಆದುಲ್ಲೇರು ಆರ ಸಂಕಲ್ಪೊಡ್ದುಲ ಅಧೀನಾಯರ ಸಾಧ್ಯಚ್ಚಿ. ಸ್ಲೋಗನ್ ಜ್ಞಾನಪೂರ್ಣಾನಗ ಸಮಸ್ಯೆಯು ಸಹ ಮನೋರಂಜನೆದ ಗೊಬ್ಬುದ ಅನುಭವ ಆದುಪ್ಪುಂಡು. ಅವ್ಯಕ್ತ ಸೂಚನೆ ಇದೇ ಲಗನದ ಪಂಡ ಪ್ರೀತಿದ ಅಗ್ನಿನ ಪ್ರಜ್ವಲ ಮಲ್ಪಲೆ ಯೋಗನು ಜ್ವಾಲಾರೂಪವಾದ ಮಲ್ಪಲೆ ಈ ಕಲಿಯುಗಿ ತಮೋ ಪ್ರಧಾನ ಜಡಜಡೀಭೂತ ಪರತ್ತು ಭ್ರಕ್ಷನು ಭಸ್ಮ ಮಲ್ಪಲೆಗ್ ಸಂಘಟಿತ ರೂಪಡು
ಫುಲ್ ಪೊಸಿಷನ್ದು ಯೋಗ ಜ್ವಾಲೆಯನ್ನು ಪ್ರಜ್ವಲಿತ ಮಲ್ಪಲೆ ಅಂಡ ಇಂಚಿನ ಜ್ವಾಲ ಸ್ವರೂಪದ ನೆನಪು ಏಪ ಉಪ್ಪುನು ಹೊಂದಿತ್ತನ್ನ ನೆನಪು ಜೋಡಣೆ ಸದಾ ಜೋಡಣೆಯಾದ ಪುನದ ಒಂಜಿ ವೇಳೆ ಕುಡ ಕುಡ ಜೋಡಣೆ ತುಂಡಾನಗ ಕುಡ ಜೋಡಣೆ ಮಲ್ಪೆರೆ ಸಮಯ ಪತ್ತು ಪರಿಶ್ರಮ ಲಾಪುಂಡು ಬೊಕ್ಕ ಶಕ್ತಿಶಾಲಿನ ಬದಲಾದ ನಿರ್ಬಲಾದ ಬಿಡ್ತೇರು. ಓಂ ಶಾಂತಿ.